ಮಾತೆರೆಗ್ಲ ವೆಲ್ಕಮ್ ಟು ಮಿಸ್ಟರ್ ಆ್ಯಂಡ್ ಮಿಸಸ್ ಟೇಸ್ಟಿ ಟ್ರೀಟ್ಸ್. ಯಾನಿ ನಿಕಲ್ನೊಟ್ಟಿಗೆ ದೀಪಾವಳಿದ ಒಂಜಿ ಸ್ನ್ಯಾಕ್ದ ರೆಸಿಪೀಸ್ ಶೇರ್ ಮಲ್ತೊಂದುಲ್ಲೆ. ಫಸ್ಟಿಗೆ ಯಾನ್ ಮುಲ್ಪ ಒಂಜಿ ಬೌಲುಗು 1 ಕಪ್ಪುದಾತ್ ಗೋಧಿ ಹಿಟ್ಟು ಬೊಕ 1 ಕಪ್ಪುದಾತ್ ಮೈದಾ ಪಾಡೊಂದುಲ್ಲೆ. ಬೊಕ ಮುಲ್ಪ ಒಂಜಿ ಚೂರು ಉಪ್ಪು ಜಾಸ್ತಿ ಪಾಡ್ರೆ ಪೂರ್ಚಿ ಒಂಜಿ ಚಿಟ್ಕೆದಾತ್ ಉಪ್ಪು ಪಾಂಡ ಯಾವು. ಬೊಕ ಯಾನ್ ಮುಲ್ಪ 2 ಚಮಚದಾತ್ ಗೀ ಪಾಡೊಂದುಲ್ಲೆ. ಗೀ ಪಾಂಡ ಲಾಯ್ಕ್ ಕರ್ಂಜಿದ ಪರಿಮಳ ಬರ್ಪುಂಡು ಐಕೋಸ್ಕರ ಮುಲ್ಪ ಗೀ ಪಾಡೊಂದುಲ್ಲೆ. ಬೊಕ ಮುಲ್ಪ ಒಂಚೂರು ಸಾಫ್ಟ್ ಆಪುಂಡು ಐಕೋಸ್ಕರ ಗೀ ಜಾಸ್ತಿಲ ಪಾಡ್ರೆ ಪೂರ್ಚಿ ಒಂದು ಲಾಯ್ಕ್ ಮಲ್ತದು ನಮ್ಮ ಮಿಕ್ಸ್ ಮಲ್ಪೊಡು. ಒಂದು ಲಾಯ್ಕ್ ಮಲ್ತದು ಮಿಕ್ಸ್ ಮಲ್ತಿನೇರ್ ಬೊಕ್ಕ ಮುಲ್ಪ ಯಾನ್ ಮುಲ್ಪ ಚೂರು ನೀರು ಪಾಡೊಂದುಲ್ಲೆ. ನೀರು ಪಾಡ್ನಾಗ ಫಸ್ಟಿಗೆ ವರನ್ನೇ ನೀರು ಪಾಡೊರ್ಚಿ ಚೂರು ಚೂರು ತೂದು ಮುಲ್ಪ ನೀರು ಪಾಡ್ಲೆ. ವರನ್ನೇ ನೀರು ಪಾಡ್ನ ಬೊಕ್ಕ ಮುಲ್ಪ ಪೂರ ನೀರು ಆಪುಂಡು ಐತ ಡೋ ಐಕೋಸ್ಕರ ಫಸ್ಟಿಗೆ ಚೂರು ಚೂರೆ ನೀರು ಪಾಡ್ದು ನಮ್ಮ ಮುಲ್ಪ ಒಂಜಿ ಸಾಫ್ಟ್ ಆಯ್ನಂಚಿನ ಒಂಜಿ ಡೋ ರೆಡಿ ಮಲ್ಪುತ್ತದೆ ಇವಡು. ಮುಲ್ಪ ಡೋ ರೆಡಿ ಆಂಡು ತೂವೊಂದುಪ್ಪರ್ ಸಾಫ್ಟ್ ಆದ್ ರೆಡಿ ಮಲ್ತದು ದೀತೆ. ಮುಂದೆ ನಮ್ಮ ಇತ್ತೆ ಒಂಜಿ 10 ನಿಮಿಷದಾತ್ ರೆಸ್ಟ್ಗೆ ದೀಕ ಅದ ಮುಟ್ಟ ನಮ್ಮ ಕರ್ಂಜಿಗೆ ದಾದ ಮತ ಬೋಡು ಐತ ಸ್ಟಫಿಂಗ್ ರೆಡಿ ಮಲ್ಪುಗ. ಯಾ ಮುಲ್ಪ ಒಂಜಿ ಮಿಕ್ಸಿ ಬೌಲ್ಗ್ ಒಂಜಿ ಸುಮಾರು 2 ಚಮಚದಾತ್ ಬಾದಾಮು ಬೊಕ ಒಂಜಿ 2 ಚಮಚದಾತ್ ಕ್ಯಾಶ್ಯೂ ಪಾಡ್ದು ಒಂದೊಂಜಿ ಪೌಡರ್ ಮಲ್ತ್ ರೆಡಿ ಮಲ್ತೊಂದುಲ್ಲೆ. ಪೌಡರ್ ರೆಡಿ ಆ್ಯಂಡ್ ಬೊಕ ಯಾನ್ ಮುಲ್ಪ 3 ಚಮಚದಾತ್ ಗೀ ಪಾಡಿಯೆ ಇನ್ನು ನಮ್ಮ ಸ್ಟಫಿಂಗ್ ರೆಡಿ ಮಲ್ಪುನು. ಗೀ ಮುಲ್ಪ ಮೆಲ್ಟ್ ಆಯ್ನೇರ್ದು ಬೊಕ್ಕ ಯಾ ಮುಲ್ಪ ಪೌಡರ್ ಮಲ್ದಿತ್ತಿನ ಕ್ಯಾಶ್ಯೂ ಬೊಕ್ಕ ಬಾದಾಮುನ ಫ್ರೈ ಮಲ್ತಿಗೆತ್ತುನೊಂದುಲ್ಲೆ. ಒಂದೊಂದು ಲಾಯ್ಕ್ ಫ್ರೈ ಆವೋಡು ಒಂಚೂರು ಕಲರ್ ಚೇಂಜ್ ಆವೋಡು ಒಂದೊಂಚೂರು ಫ್ರೈ ಆಯ್ನೇರ್ದು ಬೊಕ್ಕ ಯಾ ಮುಲ್ಪ ಒಂಜಿ ಅರ್ಧ ಕಪ್ಪುದಾತ್ ರವ ಗೆತ್ತೊನೊಂದುಲ್ಲೆ. ಒಂದು ಚಿರೋಟಿ ರವ ಒಂದು ರವ ನಮ್ಮ ಲೋ ಫ್ಲೇಮಡ್ ನಮ್ಮ ಮುಲ್ಪ ಅವೇನ ಲಾಯ್ಕ್ ಮಲ್ತದು ಫ್ರೈ ಮಲ್ತಿಗೆತ್ತೊನೋಡು. ಫಾಸ್ಟಡ್ ದೀಂದ ಒಂಜೇ ಸಲ ಅವು ಕರ್ಂಚುಡು ಐಕೋಸ್ಕರ ರವ ಫ್ರೈ ಆವರ ಒಂಚೂರು ಟೈಮ್ ತಗೊಂಡು ಆಂಡಲ ನಮ್ಮ ಒಂದೇನು ಲೋ ಫ್ಲೇಮಡೆ ಫ್ರೈ ಮಲ್ತಿಗೆತ್ತೊನೋಡು. ರವತ ಕಲರ್ ಚೇಂಜ್ ಆವಡು ಲೈಟ್ ಗೋಲ್ಡನ್ ಕಲರ್ ಬರೋಡು ಅದ ಮುಟ್ಟ ನಮ್ಮ ಒಂದೇನು ಲಾಯ್ಕ್ ಮಲ್ತದು ಫ್ರೈ ಮಲ್ತಿಗೆತ್ತನ್ಗ. ರವ ಫ್ರೈ ಆಯ್ನೇರ್ ಬೊಕ್ಕ ಯಾನ್ ಮುಲ್ಪ ಒಂಚೂರು ತಾರಾಯಿ ಪಾಡೊಂದುಲ್ಲೆ. ಒಂದು ಗೋಂಟು ತಾರಾಯಿ ಒಂದೆಲ್ಲ ನಮ್ಮ ಒಂಚೂರು ಲಾಯ್ಕ್ ಮಂತದು ಫ್ರೈ ಮಲ್ಪೊಡು. ಒಂದು ಈತ ಫ್ರೈ ಆಯ್ನೇರ್ದು ಬೊಕ್ಕ ಯಾ ಮುಲ್ಪ ಗ್ಯಾಸ್ ಆಫ್ ಮಲ್ತದು ಒಂದೇ ಕೊಂಚ ಚೂರು ಏಲಕ್ಕಿ ಪುಡಿ ಬೊಕ ಮುಲ್ಪ ಏನಂತೆ ಸಕ್ಕರೆ ಸಕ್ಕರೆ ಪಾಡ್ನಾಗ ರುಚಿಗೆ ತಕ್ಕ ನಿಕುಲ್ ತೂದು ಪಾಡ್ಲೆ. ಯಾನ್ ಮುಲ್ಪ ಸುಮಾರು ಒಂಜಿ 7 ಸ್ಪೂನ್ ದಾತ್ ಪಾಡ್ಯೆ ಮುಲ್ಪ ಯಾನು ಅವು ಕಪ್ ಯೂಸ್ ಮಲ್ದಿನಿ ಅಂಚಾದವು ನಿಕಲಿಗೆ ಯಾನ್ ಮುಲ್ಪ ಸ್ಪೂನ್ದ ಮೆಷರ್ಮೆಂಟ್ ಪನ್ಪೆ 7 ಸ್ಪೂನ್ ದಾತ್ ನಿಕುಲು ಸಕ್ಕರೆ ಪಾಡ್ಲೆ. ಜಾಸ್ತಿ ಸ್ವೀಟ್ ಪೋಡಿತ್ತಂಡ ಜಾಸ್ತಿ ಪಾಡೊಲಿ. ಸಕ್ಕರೆದ ಪೌಡರ್ ಪಾಡ್ನಾಗ ಏಪಲ ಗ್ಯಾಸ್ ಆಫ್ ಮಲ್ತದೆ ನಿಕುಲು ಪೌಡರ್ ಪಾಡ್ಲೆ. ಸ್ಟಫಿಂಗ್ಲ ರೆಡಿ ಆ್ಯಂಡ್ ಮುಲ್ಪ ಏನಿತ್ತೆ ಇಲ್ಲಿಯ ಬಾಲ್ದ ಸೈಜ್ದಾತ್ ಮಲ್ಲ ಡೋಗೆ ತಂದು ಒಂದೇನು ನಮ್ಮ ಚೂರು ಇಲ್ಲಿಯ ಪೂರಿದಾತ್ ಮಲ್ಲ ಲಾಟೋಡು. ಒಂದೇನು ಲಾಯ್ಕ್ ಮಂತದು ಲಾಟಿ ಬೊಕ್ಕ ಯಾನ್ ಒಂದೊಂಜಿ ಲಾಯ್ಕ್ದ ಶೇಪ್ ಬರ್ರೆಗೋಸ್ಕರ ಒಂಜಿ ಗ್ಲಾಸ್ ಯೂಸ್ ಮಲ್ತೊಂದುಲ್ಲೆ. ಅಪಗ ನಮಕ್ ಒಂಜೇ ಲೆಕ್ಕದ ಕರ್ಂಜಿ ರೆಡಿ ಆಪುಂಡು ಐಕೋಸ್ಕರ.
ಇತ್ತೆ ಮುಲ್ಪ ಸೈಡ್ಗೆ ಚೂರು ನೀರು ಪಾಡೊಂದುಲ್ಲ ಅವು ನಮ್ಮ ಸ್ಟಫಿಂಗ್ ಪಾಡಿಬೋಕ ಲಾಯ್ಕ್ ಮಂತದ್ದು ಕ್ಲೋಸ್ ಮಲ್ಪರೆಗೋಸ್ಕರ ಮುಲ್ಪ ಒಂಚೂರು ಸೈಡ್ಗೆ ನೀರು ಪಾಡ್ದು ರೆಡಿ ಮಲ್ದಿತ್ತಿನ ಸ್ಟಫಿಂಗ್ ಪಾಡೊಂದುಲ್ಲ. ಸ್ಟಫಿಂಗ್ ಪಾಡ್ನಿರ್ಬೇಕು ನಮ್ಮ ಒಂದೇನು ಲಾಯ್ಕ್ ಮಲ್ತದು ಕ್ಲೋಸ್ ಮಲ್ಪೊಡು. ಒಂಜಿ ವೇಳೆ ನಮ್ಮ ಲಾಯ್ಕ್ ಮಲ್ತದು ಕ್ಲೋಸ್ ಮಲ್ತಜಿಂಡ ಎಣ್ಣೆಡ್ ಬುಡ್ನಾಗ ಮಾತ ಉಲಾಯ್ದ ಸ್ಟಫಿಂಗ್ ಪಿದೈ ಬರ್ಪುಂಡು ಎಣ್ಣೆಲ ಹಾಳಾಪುಂಡು ಕರ್ಂಜಿಲ ಹಾಳಾಪುಂಡು ಐಕೋಸ್ಕರ ನಿಕುಲೊಂದೇನು ಕ್ಲೋಸ್ ಮಲ್ಪುನಾಗ ಕರೆಕ್ಟ್ ತೂದು ಕ್ಲೋಸ್ ಮಲ್ಪುಲೆ ಓಲ್ಲ ಮುಲ್ಪ ಚೂರ್ಲ ಗ್ಯಾಪ್ ಉಪ್ಪರ ಬಲ್ಲಿ ಚೂರು ಓಪನ್ ಆಂಡು ಪಂಡ ದಾಂಡ ನಿಕುಲಲ್ಪ ಚೂರು ನೀರು ಪಾರ್ದು ಒಂಚೂರು ಕ್ಲೋಸ್ ಮಲ್ಪೊಲಿ ತೂವೊಂದಿಪ್ಪರ್ ನಿಕುಲು ಕರ್ಂಜಿ ಕ್ಲೋಸ್ ಮಲ್ತದ ರೆಡಿ ಆಂಡ್ ಇತ್ಯಾನ್ ಉಂದೆ ಕೊಂಜಿ ಶೇಪ್ ಕೊರೊಂದುಲ್ಲೆ ಸ್ಪೂನೊಡು ಯಾನ್ ಮುಲ್ಪ ಶೇಪ್ ಕೊರೊಂದುಲ್ಲೆ ನಿಕಲ್ಡಲ ಇಂಚಿನ ಸ್ಪೂನ್ ಇತ್ತನ ನಿಕುಲ್ಲ ಕೊರೊಲಿ ಒಂಜಿ ವೇಳೆ ಮೆಷಿನ್ ಇಜ್ಜಿಂದ ನಿಕಲ್ಡ ಕರ್ಂಜಿದ ಇಂಚಲ ಮಲ್ಪೊಲಿ ಇತ್ಯಾನ್ ಮುಲ್ಪ ಕರ್ಂಜಿ ರೆಡಿ ಮಲ್ತದಿದ್ದೀಯೆ ಯಾನ್ ಮುಲ್ಪ ಒಂಜಿ ಸೈಡ್ ಎಣ್ಣೆಲ ಬೆಚ್ಚಾವರೆ ಇತ್ತೆ ರೆಡಿ ಮಲ್ದಿದ್ದಿನ ಕರ್ಂಜಿನ ಎಣ್ಣೆಡ್ ಬುಡೊಂದುಲ್ಲೆ ಕರ್ಂಜಿಲ ಫ್ರೈ ಆವರೆಗೆ ಒಂತೆ ಟೈಮ್ ತಗೊಂಡು ನಿಕುಲು ಲೋ ಫ್ಲೇಮಡೆ ಕರ್ಂಜಿನ ಫ್ರೈ ಮಲ್ಪೆರೆಗೆ ರೆಡಿ ಮಲ್ಪುಲೆ ಇಜಿಂಡ ಅವು ಉಲಾಯ್ಡ್ ಫ್ರೈ ಆಪುಜಿ ಖಾಲಿ ವಿದೈಡ್ ಮಾತ್ರ ಬ್ರೌನ್ ಕಲರ್ ಬರ್ಪುಂಡು ಐಕೋಸ್ಕರ ತೂವೊಂದಿಪ್ಪರ್ ನಿಕುಲು ಕರ್ಂಜಿ ಕಲರ್ ಚೇಂಜ್ ಆವೊಂದು ಬತ್ತಂದು ಲಾಯ್ಕ್ ಮಲ್ತದು ಫ್ರೈ ಆವೊಂದುಂಡು ನಿಕುಲ್ಲ ನಿಕಲ್ ನಿಲ್ಲದ ಕಲೆಗ್ ಟ್ರೈ ಮಲ್ತು ಕೊರ್ಲೆ ಖುಷಿ ಆಪುಂಡು ದೀಪಾವಳಿಗ್. ರೆಸಿಪಿ ಟ್ರೈ ಮಲ್ತದ ಪಲ್ಲೆ ಎಂಚಾತನ್ ಪಂಡ್ ಕಮೆಂಟ್ಸ್ಡ್ ಕರ್ಂಜಿ ರೆಡಿ ಆ್ಯಂಡ್ ಮಾತೆರೆಗ್ಲ ದೀಪಾವಳಿದ ಶುಭಾಶಯಗಳು. ಹ್ಯಾಪಿ ದೀಪಾವಳಿ ಟು ಯುವರ್ ಫ್ಯಾಮಿಲಿ. ಬೆಚ್ಚ ಕರ್ಂಜಿ ರೆಡಿ ಆ್ಯಂಡ್ ನಿಕಲೆಗೆ ನೆಕ್ಸ್ಟ್ ವಿಡಿಯೋ ಸಿಗ್ವೆ ನೆಕ್ಸ್ಟ್ ರೆಸಿಪಿ ಜೊತೆಗೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.